13ನೇ ವರ್ಷದ ಕಕ್ಕೆಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೊಟ್ಟಡು ಬಳ್ಳದ ಎಲ್ಲೆ ವಿಭಾಗಡ್ ಫೈನಲ್ ಪ್ರವೇಶ ಮಾತ್ರ ಕಾರ್ಯಕ್ಕೆ ಜತೊಂದುಲ್ಲೆರ್. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ಬಳ್ಳದ ಎಲ್ಲೆ ಇರ್ಲು. ಅಣ್ಣ, ಎರ್ಲನ ಪುದರ್ ಪನ್ಲೆ. ಇಂಗಲ್ನ ಮೇನ ರಾಜೆ. ಮೇನ ಬೊಗ್ಗು. ಎರ್ಲೆನ ಗಿಡ ಏನಾರು ಇದೆ? ಸೀನನ್ನೆ. ವಿಚಾರ ಸುತ್ತಪರ ಶ್ರೀನಿವಾಸ. ಆಶೆ ದೊಡ್ಡ. ಫೈನಲ್ ಆರೆ ಗಿಡ. ಆರೆ ಗಿಡ. Okay okay, thank you, all. ಬಳ್ಳದ ಎಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೇರು ಬೆಳವಾಯಿ ಬರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ರಡ್ನೇ ನಂಬರ್ ಇರ್ಲು. ಎರ್ಲನ ಪುದರ್? ಪಾಂತೆ ಬೊಕ ಬಲ್ಲಿ. ಗಿಡ ಏನಿದೆ? ರಕ್ಷಿತ್ ರಕ್ಷಿತ್. ಧರ್ಮಕರ್ತ ಬೆಳವಣಿಗೆ ಪೃಥ್ವಿ ಮತ್ತು ಕೌಶಿಕ್ ದಿನಕರ ವಿಷಯವನ್ನು ಹುಯಿಲ ಬದಲಿಕ್ಕೆ 13ನೇ ವರ್ಷದ ಸತ್ಯಬಲವು ಸತ್ಯಧರ್ಮ ಜೋಡುಕರೆ ಕಮಲದ ಬಲ್ಲುವಳಿ ವಿಭಾಗದ ಮೊದಲನೇ ಬಹುಮಾನ. 13ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟೆಡ್ ಬಳ್ಳದ ಎಲ್ಲ ವಿಭಾಗಡ್ ಒಂದನೇ ಬಹುಮಾನ ಪಡೆಯುತ್ತಾರೆ ಬೆಳವಾಯಿ ಬರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಇರ್ಲು. ಆ ಇರ್ಲನ ಪುದರ್ ಬೊಳ್ಳೆ ಬುಕ್ಕ? ಪಾಂತೆ ಬೊಕ ಬಲ್ಲೆ. ಪಾಂತೆ ಇಂದು ಪಾಂತೆ. ಇಂದು ಪಾಂತೆ. ಹಾ, ಅವು ಬಳ್ಳೆ. ಅವು ಬಲ್ಲೆ. ಪಾತೆರ ಎಂಚ ಇಲ್ಲ. ಒಂದು ಮೂಜಿನೆ ಕಮಲ. ಇನಿ ಫಸ್ಟ್ ಮುರಾಣಿ ರೆಡ್ ಕಮಲಡ ಸೆಕೆಂಡ್. ಈ ಎರ್ಲೆಗ್ ಇನಿ ಫಸ್ಟ್ ಬರ್ತದಂಡ ಮುರಾಣಿ ಅತ್ತ ಮೂರು ಸರ್ತಿದ ಚಾಂಪಿಯನ್. ಚಾಂಪಿಯನ್ ಎರ್ಲು, ಒಂದೇ ಚಾಂಪಿಯನ್ ಎರ್ಲು. ಲಾಸ್ಟ್ ಇಯರ್ಲ 14 ಮೆಡ್ಲ ಆತಂಡ ಒಂದಕ್ಲೆ. ಗಿಡ ಏನಾರು? ಮಂಗಲ್ಪಾಡಿ ರಕ್ಷಿತ್. ಬನ್ನಿ, ಟೀಮ್ ದಾಖಲೆ ಎಂಚ ಒಂದು ರೆಡ್ ಪಾತೆರ ಬನ್ನಿ. ಬಾರಿ ಖುಷಿ ಆವೊಂದುಂಡು. ಎಂಗಲೆ ಬೊಲ್ಲಾಗ ಸಾಲಿತ್ತುಂಡು. ಮೋಶಕ್ ಪಾರಿ ಬೊಲ್ಲಿ ಸಾಲಿಗ್ ಫಿನಿಶಿಂಗ್ ಎಡ್ಡೆ ಇತ್ತುಂಡು. 11:56 ಭಾರತ ಫೈನಲ್ ರೇಸ್. ಈ ಬಹುಮಾನ ಬೆಳವಣಿಗೆ ಪೃಥ್ವಿ ಮತ್ತು ಕೌಶಿಕ್ ದಿನಕರ ವಿಷಯವನ್ನು ಹುಯಿಲ ಬದಲಿದ್ದಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ. ಬಳ್ಳದ ಇಲ್ಲ ವಿಭಾಗದ ರಡ್ನೇ ಬಹುಮಾನ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ಬಳ್ಳದೆಲ್ಲ ವಿಭಾಗದ ಇರ್ಲಿಕ್ಕೆ. ಅಣ್ಣ, ಇರ್ಲನ ಪುದರ್? ರಾಜೆ. ಗಿಡ ಏನಾರು? ಮಿಜರ ಸುತ್ತಬರ ಶ್ರೀನಿವಾಸ ಗೌಡ್ರು. ಓಕೆ, ದಾದ ಕರೆ ಮೈನಸ್ ಕರೆ ಮೈನಸ್ ಅಲೆಜ್ಜಿ, ಬಟ್ ದಾದ ಅನ್ಕೊಂಡು. ಓಕೆ, ಆಲ್ the best.